ಎಂಚಿನ ನಿನ್ನ ಕುಶಾಲಿ ಜೋಗ್ರಾಫಿ ಮಾತ ಎಂಚಿನ ಈಗ ಬಾಯಿ ತೂತ ಮೂಗುದು ಕಾಣ್ಬಾರ್ದು ಬಾಯಿ ತೂತ ಆಯ್ತಾ ಬೆಂದ್ರದ ದಿಗ್ಗದಲ್ಲ ಕಟ್ಟಿಟ್ಟು ಹೊಲಂಡ ಊರಿನ ಕುಯಲ್ಗೆ ಕಟ್ಟಿಯ ಊರ್ಲೆಕ್ಕ ಗೊತ್ತುಂಟಾ ಯಬ್ಬೋ ಏ ಮೋ ಇಂಚ ಮಲ್ಪು ಈರೆಂದು ಇಂಚ ಮಲ್ಪು ಹೌದಾ? ಈರ ಇಷ್ಟ ಅವನು ಪ್ರೇತದ ಎಂಚ ಸಾವುದು ಇಷ್ಟ ಹೌದು ಆಯ್ತಾ ಕಣ್ಣು ತುಲೆ ಅಂದ್ಯ ಮಾಡದೆ ಇಂದ ಕಂಡಿದಲೆ ಓ ದೇವರೇ ಒಂದೇ ತುಂಡಲ ಕೋಡಿಯಂದೆ ಕುಲ್ವೇದೆ ಮತ್ತೆ? ಮೂಗುದುಲೆ ಕೊಡಿತ ಉಪ್ಪಿದಲೆ ಮೋನೆ ಒಂಜಿ ಬರಿತ ಹೋಗ್ತದೆ ಅವು ನೆಟ್ಟು ತುಂಬ ಕಾದದು ಅದು ನಮ್ಮಲ್ಲಿ ಪಟ್ಟು ಮೋಯಿನಗಳ ಅದು ಮುಖ ಪಾಪೋಯ ಮುಖ ಹಾಕ್ತೀನಿ ಅದು ದೇನು. ಸೂರ್ಯ ಅವಸ್ಥೆ ತೆನ್ನ ಮಾತ ತುಂಡ ಉಯರಲ್ಲ ಬದುಕ ಇಂತ ಒಂದು ಸಂಗತಿ ಆಯ್ತು ಸೂರ್ಯ ಎತ್ತೆ? ಏತು ಜನತ the- ಜೀವನ ಹಾಳು ಮಾಡ್ತು ಬಾ. ಅವೇ! ಏನು ನಿಂಗುದು ಇದು ಪರಗಿದು ಗೊತ್ತಿಲ್ಲ. ಅಂದ್ಯ ಬೆತ್ತದಾಲ ಮನುಷ್ಯ ಬೇರೆ ಸಾಲ ಮಾಡುದು ಒಂಜಿ ಬಾಕಿ ಗುಜಾಲ್ ಗುಜ್ಜಾರ ಇಟ್ಬಿಡಿ ಅನ್ನಂತಲೇ ಗುಜಾಲ್ ಮಾಡಿದಿನ ಎಂಚ? ಒಂಜಿ ಪ್ರೇತ ನೀತು ಗುಜಾಲ್ ಕೊಡ ಆಯ್ತು ಅವು ಪ್ರೇತ ಪ್ರೇತ ಮಂಡ ಪೂರ ನಮ್ಮ ಬದುಕ್ತಾರ ಕೆಲವು ಮಣ್ಣಿನ ಒಂಜೇ ಒಂಜಿ ಸ್ವೀಟ್ ಅಂದೆ ಪಾಪ ಸಾಣೆ ಮಣ್ಣೆ ಉನಾಸ್ ಮಾಲ್ಪುನ ನೇರ್ಲ ತೂಪೇರ ವೈರಸ್ ಮಾಡಿದ ಈತ ಗುಜಾಲ್ ಗೋಡ ಅಂದೆ ಪ್ರೇತ ಅಂದೆ ಶ್ವೇತಾ ಏ ಶ್ವೇತಸ್ಯ ಪ್ರೇತ ಏನ್ ನಿನ್ನ ಸಿಕ್ಕಮ್ಮೆ ವೈರಸ್ ಹೊರತುಕೊಂಡು ನೀರು ಮಂಡೆ ಜಾಗ ನಂಗುಂಟು ಕೊಡ್ತೀರ ಏ ಬಲ್ಬದು ಅತ್ತೆ ಎಂಕ ಪ್ರೇತೋಡ ಪಾತರು ನೀರು ಸಂಭಾಷಣೆ ಆಗಿದೆ. ಸಂಭಾಷಣೆ ಎಂಚಿನ ಆಕಾಶವಾಣಿ ಕೇಳುವೆ ಆಮೇಲೆ ಈ ತಿಗಿರಿಡ್ದು ಕಾ ಪ್ರೇತ ಬಿಡ್ರೆ ಖಂಡಿತ ಬಿಡರಳಿ ಯಾರು ಅವನು? ಏಯ್, ಏಯ್, ಯಾರು ಈ? ಶ್ವೇತಾ, ಏ, ಶ್ವೇತಕ್ಕೆ ಪ್ರೇತ. ಮಾಸ್ತಿ ಮಾಸ್ತಿ ಏ ಮಾಸ್ತಿ, ಏನ್ ಮಾಡು? ಏರು ಬಣ್ಣ ಏನ್ ಮಾಡು? ಪಂಜಾಬ್ನ ಬರೆದುಕೊಡು. ಏನ್ ಬರೆದುಕೊಡು? ಅನಿಯ. ಚಿನ್ನ ಗ್ರಾಮ ಸೇವಕಿನ ಬರೆ ಬರೆದು ಎಂಚಿನ ಮಾತಾಡಿ ಪಣಪುಜನ ಎಂಚ ಪಣಪ ಅವ್ರನ್ನ ಕೊಕ್ಕಕೊಂಡು ಓ, ಪಣಪುಜನ ಇನ್ನೆಲ್ಲ ಅಲಂಕಾರ ಅದ. ಅಹಂಕಾರ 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 ನಿಕ್ಕೆ ಈತ ಅಹಂಕಾರ ಇಪ್ಪುನಗ ಇಂಥ ಅಹಂಕಾರ. ಪೂಜೆನಾ? ಪಣಪುಜಗೆತ್ತ ಪಣಪುಜಗೆತ್ತ ಪಂಡಿಗಿಂತ ದಾದ ಮಲ್ಕೊಂಡು ನಿಂಗೆ ಗೊತ್ತುಂಟು ಪಣ ಎಟ್ಟೆಡು ಪಣ ಪಣ. ಪಣಪುಜ ಪಣಪುಜ ಮಲ್ಲಯ್ಯವ ಪಣಪುಜ ನಾನು ಕೇಳಿದ ಕರ್ತ ಗೆರ್ವೆ ನಮ್ಮ ಪೋಯಿನ ಪಣಪುಜ ನೈಗೆ ಇಷ್ಟೇ ನಾನು ಓದ್ತಾ ಇದ್ದೆ ಕೊಡು ಎಂಚ ಪಣಪ ಅವ್ರನ್ನ ನಂಗೆ ಗೊತ್ತು ಬಾತನ